ಬೇತೆ ಬೇತೆ ಅವೆ ಆತ್. ಅವೆಡ್ಡಜ್ಜ. ಆಹಾ. ಬೇತೆ ಓವು? ಹೂವುಲವು. ಓವುಲ ಇಂಕ ಮರತು ಮಗ. ಬೇತೆ ಅವು. ಹೌದಣ್ಣ, ತನ್ನ ನೆಂಪಾಪುಂಡು. ಬೇತೆ ಅವು ಅಲ್ಲ. ಅಜ್ಜರ್ ನಾವು. ಅವು. ಸತ್ಯಪುರಾಣಂದ ಅರಮನೆ. ಅವು ಏನಲ್ಲ ಅವು. ಅಜ್ಜರ್ನ. ಹಾಂ. ಸತ್ಯಪುರಾಣಂದ ಅರಮನೆಡು. ಹಾಂ. ಆರು ಪ್ರಾಯಾಂಡು ಪ್ರಾಯ ಅದು ಸೈನಾಗ ಆರು ಒಂಜಿ ಬಾಲೆನು ಪೊಣ್ಣು ಬಾಲೆನು ಸಾಂಕೊಂದು ಉಳ್ಳೇರು. ಹ್ಞೂ. ಸಿರಿನು. ಹ್ಞೂ, ಸಿರಿ. ಸಿರಿ. ಹಾಂ. ಸಿರಿನ ಸಾಂಕದ ಉಪ್ಪುನಾಗ ಹ್ಞೂ. ಅಜ್ಜರು ಸೈತೇರು ಅಂತ ಪಂಡ ಕಂಡನೆ ಗುರ್ತೇರು ಮದ್ಮೆ ಅಂತದೇರು ಕಡೇರಿ ಕಾರ್ಲ ಕಾಂತ ಪುಂಜಾಗು. ಹ್ಞೂ. ಮದ್ಮೆ ಅಂತದೇರು ಅಜ್ಜರು. ಹ್ಞೂ. ಬುಕ್ಕಾರೇ ತೀರ್ಜಿ. ಹ್ಞೂ. ತೀರ್ಜಿ ಬಣ್ಣದ ಊಟ ಊಟ ಲೆತ್ತೇರು ಕೂಟದ ಕಲಕ ಪೇರಂಡು ಅಜ್ಜರಿಗೆ ತೀರುಜಿ. ಹ್ಞೂ. ಯಾನ್ ಪೊಣ್ಣು ಪುಂಜು ಪೂಪನೆತ್ತು ಮನದ ಲೆತ್ತಾಲ್ ಸೇರಿ. ಹ್ಞೂ. ಕಂಡನೆ ಕಂಡನ್ ಬತ್ತಿಜಿ. ಹ್ಞೂ. ಬತ್ತಿಜಿ ಅಪ್ಪನ ಕೋಪ ಹಾಕೊಂಡು. ಹ್ಞೂ. ಕೂಟ ಕಲಕ ಚರಂಗ ವಿತ್ತು ತರಕ ಪಾಡ್ಯಾಳು ಕೂಟದ ಕಲಕ ಪಾಯಲದಿ ಸಿರಿ. ಸಿರಿ, ಹಾಂ. ನ್ಯಾಯ ಪಂಚಾಯತಿಗೆ ಅದ ಕಲಾಟ್ಟು. ಹ್ಞೂ. ತೀರ್ತದ ಬತ್ತಾಳು. ಹ್ಞೂ. ತೀರ್ತದ ಬತ್ತದ ಅಂಚಾರ ಅರಮನೆ ಬುಡೋಡು ಒಂದು ಆಪುಣ ಪಂಚಾಯತಿಗೆ. ಹ್ಞೂ. ಆನದ್ಯಾತ ಪೊಣ್ಣಾಗ ದಾಯ ಇಲ್ಲು ಗುಡ್ಪೇರು ನಮ್ಮ ಕಟ್ಟಿಡು. ಹ್ಞೂ. ಆ ಇಲ್ಲ ಆ ಬುಡಿಯಾಳು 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 ಸಿ ಇದು ಚಾಕಿರ್ದ ಪೊಣ್ಣು ಸಗಮಾಲ್ ಪೊಣ್ಣಾನ್ಲೆ ತಂಡಾಲು ಬಾಲೆದ ತೊಟ್ಟಿಲ್ ಸರಿಕಿದ್ಯಾಳು. ಹ್ಞೂ. ಸಿರಿ ಬಿದಾಡ್ಯಾಳು ಪೋಪುಣೆ. ಇಲ್ಲ ಬಿಡುದು. ಊರು ಜತ್ತು ಪೋಪುಣೆ. ಹ್ಞೂ. ಪೋನಗದಾನೆ ಮಂಡಾಲು ಆಳು ಬೇಕು ವರದಿದ್ಯಾಳು ಅಜ್ಜರ ಅರಮನೆಗೆ. ಸಾಪ. ಆಳು ಸಾಪದಿಯಾಳು. ಹಾಂ. ಸಾಪದಿದ್ದಾನಗ. ದಾಯ್ತಾನ ಸಾಪದಿನಪ್ಪೆ. ಸಾಪದಿಡ್ಯಾಳು ಮಣ್ಣು ಮುಟ್ಯಾಳು ಸಾಪದಿಯಾಳು ನಾಲಜ್ಜ ಪೋಂಡ ಸುಡಿ ಸೂಕಾರಾದ ಪೋಂಡು ಪೊತ್ತುದು. ಇಲ್ಲ ಅರಮನೆ. ಅರಮನೆ ಅರಮನೆ ಅಜ್ಜರ್ನ. ಹಾಂ. ಆತನಗ ಈ ದಾರು ಪಣ್ಣೆ ಮಗರ್ ತೂವಡ ಅಂತ ಪಂಡು ಪೋಪುಣೆಕ್ಲು ಕುಮಾರನ ತೊಟ್ಟಿಲ್ ತುಂಬ ಒಂದು ಕುಮಾರಿ ಬಾಲೆ ಬಿಟ್ಟು ಬೇಪಾಗ. ಹ್ಞೂ. ಅದು ಒತ್ತುದು ಬಸಮ ವಾಕ್ಯರೇ ನಮ್ಮ ಅರಮನೆ ಪೊತ್ತುಂಡು ಮಂಡಾಲ ಅಲ್ಲಿ ಇತ್ತನತ್ತ ಅಲೇ ಮಂಜು ಒಯ್ಪುಂಡವ. ಹಾಂ. ಇತ್ತನ ಅರಮನೆ ಪೊತ್ತುಂಡು ಮಂಡ ಅಲೇ ಮಂಜು ಒತ್ತುಂಡು ಪಂಡೆ ಮಗರು ತೂವಾಡ ಬಲ ಅಂದ್ ಪಂಡೆ ಮಗರು ತೂಯಣ ಆಂಡ್ ಕುಮಾರ ಕುಮಾರಣ ತೊಟ್ಟಿಲ್ ಪಾಡ್ನ ಅಡ್ಡರ ಅಡ್ಡೋರಿಯಾಡು. ಹ್ಞೂ. ಬಲ ಪೋಯಿ ಬಂಡೇರು ಪಂಡಲೆ ತೊಂದು ಬತ್ತೇರೆ ಕಂಡ ನಿಲ್ಲಾಡೆ ಬರ್ಪುಣೆ ಕೋಪೊಡು. ಹ್ಞೂ. ಬತ್ತಿಜೇರತ್ತಾರು ಐಕ್ ಲೆತ್ತು ಲೆತ್ತು ಬತ್ತಿಜೇರು ಕುಟದಾಗಲ ಸಾನ ಸಿರಿಯೇ ಪೋಯಿನೆ ಬತ್ತಿಜೇರು ಇಂದು ಕೋಪೊಡು ಬತ್ತಾಯಿ ಜಾಲ ಜಾಲ ಮುಂದೆ ಇಲ್ಲಿ ದೂರ ಅಂತ್ಯಾಳು ಅಂತೂ ಲೆತ್ತ ಮಾಮಿ ಮಾಮಿ ಬದರ್ಗೆ ಬತ್ತಂಡು ಜಾಲ ಮಗ ಸಿರಿಯೇ ಜಾಪಾಲ ತೊಟ್ಟಿಲು ಕುಮಾರಣ పేరు ಕೊರದು ಬಾಮಿಗ ಕುಮಾರಣ ಲೆಪ್ಪುಗ ಅಂದ್ಮಂಡದು ಮಾಮಿ ಪಂಡ. ಹ್ಞೂ. ಒರೆ ಬನ್ಬೆ ಮಾಮಿಂದು ಎರಡು ಸರ್ತಿ ಬನ್ಬೆ ಮಾಮಿಂದು ಮುಯ್ ಸರ್ತಿ ಬಂಡ ಮುಂಡೆ ಮುಂಡೆ ಪಂಡ್ರ போವು. ಹ್ಞೂ. ಮಗನು ಉಪ್ಪರದ ಮಿತ್ತು ಕುಳ್ಳಾದು ಇರತ್ತ ಇದ್ರ ಬತ್ತನೆ. ಹ್ಞೂ. ಇರ್ನ ಮಗೆ ಎನ್ನ ಮದ್ಮ ಇದ್ದೀರ. ಹ್ಞೂ. ಉಳ್ಳೇರು ಎಂಕು ಅಂತುಂಡು ಬಂಡಾಳು. ಹ್ಞೂ. ಅಯ್ಯ ಕಡಕ್ಕೆ ಇಸ್ತುದ ಪಣವು ಕಟ್ಟ್ಯಾರ ಬೂತಿ ಬಂಡಾಳು ಮಾಮಿ ಐಕ್. ಹ್ಞೂ. ಕಳುವ ನೋಡ್ಚಿ ಕಬತ್ತರ ಕೊಯ್ಯೊಡ್ಚಿ ಎಂಕು ಗೊತ್ತುಂಡು ಬಂಡಾಳು. ಹ್ಞೂ. ಪಂಡದು ಪಂಡದು ಅಲ್ತು ಆಲ್ ಬತ್ತಲೆ ದುಂಬೆ. ಹ್ಞೂ. ಬತ್ತಾಲ್ ಪೋ ಆತನಾಗ ಪಂಡೇರಾರು ಜಸೊಂದು ಬರ್ತದೆ ಅಪ್ಪೇರೆ ಮಾಮಿ ಅಪ್ಪೇನು ಮುಂಡ ಮುಂಡ ಲೆಪ್ಪುನಾಗ. ಹ್ಞೂ. ಕೋಪಾರ ಪೂಜೆ ಮಗಕ್ಕೆ. ಆರುಳ ಇತ್ತೀರಾ? ಆ ಆರು ಉಳ್ಳೇರು ಆರು ದೆಂಗದ ಗುಲ್ಲುದಿನೇ ಬಾಲ್ ತಪ್ಪಾಯರೆ. ಹ್ಞೂ. ಮಲ್ಲ ಕೋಪನ್ ತನಿಪೇರು ತೀರ್ಜಿ ಅಪ್ಪಾಗ ಆರು ಪಂಡೇರು ಅವಳು ಒಂದು ಪೊರ್ತುಪ್ಪ ಬೋಲದ ಗೋಲಿ ಕಡತ್ತಂಡ ಪರ ಬರವನ್ಲೇನು ಪನ್ಪುಣೆ ಎಂಕ್ ಬರಬನ್ಲೇನು ಅನ್ಬಿಡ್ಲಿ. ಹ್ಞೂ. ಎಂದು ಪನ್ಪುಣೆ ಕಂಡಾಂಜಡ ನಿಕ್ ಪೊರ್ತುಪ್ಪ ಬೋಲದ ಗೋಲಿ ಕಡತ್ತಂಡ ಸಿರಿಯೇ. ಹ್ಞೂ. ನಿಕ್ ಬರ ಪಂಡೆ ಪೊರ್ತುಪ್ಪ ಕಡತು ಚಂದಾಂಡ ನೀನು ಜುಟ್ಟುಡು ಬತ್ತು ಒಯ್ತೊಂದು ಬರುವೆ ಎನ್ನರ ಮಳೆ ಅಟ್ಟಿಲಾಡ್ಪಾವೆ ಮಂಡೇರಾರು. ಹ್ಞೂ. ಕಂಡಾನಿ ಮಂಡೇರು. ಹ್ಞೂ. ಆಂಡು ನೋಂಡಾಲ ಆಲ್ ಬಾಯಲ್ ಆಲ್ ಬೋಲದ ಗೋಲಿ ಬಿಡುದು ಐದು ಕಡೆ ಪಾಡತ್ತಾಳು. ಹ್ಞೂ. ಪೊರ್ತುಪ್ಪ ಕಡತದ ಬೋಲದ ಗೋಲಿದು ತೊಟ್ಟಿಲ್ ಪಾಡ್ಯಾಳ ಕುಮಾರಾಗು. ಹ್ಞೂ. ಜಂತಿಗೆ ತೊಟ್ಟಿಲ್ ಪಾಡ್ದು ಒಚ್ಚೊಂದು ಉಳ್ಳಾಲ. ಹ್ಞೂ. ಉಪ್ಪುನಾಗ ಕಡೇರು ಕಂಬಿ ಕಾಂತ ಪುಂಜೆಲ ದೇವ್ರ ಪುಂಜೆಲ ಜನ ಬೋಂಟೆ ಬರೋ ಒಬ್ಬನ ಆಕಳು. ಹ್ಞೂ ಹ್ಞೂ. ಬರ್ತಾರೆ ಅಲ್ಲಿ. ಹ್ಞೂ. ಆಕಳು ತುಯ್ಯೇರು. ಹ್ಞೂ. ಓ ದೇವರ ಪೊಣ್ಣು ಪುಂಜು. ಹ್ಞೂ. ಬಲೆ ನಮ್ಮ ತೂದು ಬಿಡುಪುನ ಸಮಾನ. ನಮ್ಮಲ್ಲೇ ತೊಂದು ಪೋಯಿ ಬರ್ಪಾಲ ಎಂಕ ಪಂಡದ ಅಕ್ಕಲು ಪಂಡೇರು. ಈ ಎಂಕಲ್ನ ತಂಗಡಿ ಅಪ್ಪೆ, ಈ ಎಂಕಲ್ನ ಒಟ್ಟಿಗೆ ಬರ್ಪಾನ ಅಂದು. ಇಂಚ ಎಂಚ ಬಂಡಲ ಒಪ್ಪು ಜಲ ಐಕ್ ಉಕ್ಕ ಈ ಬಾಲಿನ ಪತ್ತದಿ ಇಂಚ ಉಂತುನ ಸಮಾನ ಈ ಬಲ ಎಂಕಲ ಎಂಕಲ ಇಲ್ಲಾಡೆ ಬಲ. ಕಾಂತು ಪುಂಜೆಲ ದೇವು ಪುಂಜೆಲ ಆಕಲಿ ಲೇತೊಂದು ಪೋಯರು. ಅಯ್ ಒರಿ ಪಲ್ಲೆ ಒರಿ ಅಲೆ ಕಂಡಾಜಿ ತೋಜುಂಡು ಸರಿ ಅವ ನೆಂಪು ವರ್ಪುಜವ. ಆ ಲೇತೊಂದು ಹೋದವಳು ಕುಲಾಯಿರಾಕ್ಲಿ ಸಾಂಕೇರು ಬಾರಿ ಬುರ್ಲುಡು ಬಲ ಬಲದ ಗೋಲಿ ಇರ್ತ ಬತ್ತಲವ ಇತ್ತೆಲ್ಲ ಸಿರಿನ ಬುಡ್ಪ ಸಿರಿ ಅತ್ತನಟ್ಲೇನು ಕುಮಾರನ್ ದರಿಪಾವುಜ ಅಟ್ಟು ಪನಿಯಾರ ಇತ್ತೆಲ್ಲ ಉಂಡು ಪನ್ಪುನಗೆ ಉಂಡು ಯಾನ್ ಪೋತಾರ ತುಯ್ಯರೆ ಪ್ಯಾರಾಟು. ದಾಯ್ತ ಪನ್ಪೇರು? ಅಲ್ಪ ಪನಿಯಾರಂಡು ರಡ್ನೇ ಕಂಡಾಣಿ ಅಡೋಡು ಪಂಡದು ಕುಂದಾನಂದ ಕುಮಾರನ್ನ ದಾರು ಪಣ್ಣೆಲ್ನ ಮಾಯವಂತನ ಅಪ್ಪೆರ ತಪ್ಪೆ ಇರು ಕುಚ್ಚಾನಿ ಪೆರ ಮಜ್ಜಿ ಬಾಲೆ ಪನ್ಪುಣವು ಅಷ್ಟು ಅಂತ. ಹಾಂ, ಇರು ರಡ್ನೇ ಕಂಡಾಣಿ ಅಡೋಡು ಪಂಡದು ಇರು ಬೋಲದ ಗೋಲಿಗೆ ಪೋದು ಎಂಕ್ ನಾನು ಎನ್ನ ದಾರು ಪುಣ್ಯ ಇಲ್ಲ ನಾನು ಸಾಂಕುಣ ಅಲ್ಲಿನ ಇರು ಮಾಯವಂತನ ಅಪ್ಪಿರತ್ತ ಒಂದು ಅಲ್ಪ ಮಾಯವನ್ ಪುಣೆ ಈ ಬಾಲೆಯನ್ನ ಈ ಪೊನ್ನಲ್ಲ ಆಡೆ ಮುಟ್ಟಕೊಂಡು ಪಲಾಲು ಒಟ್ಟಿಗೆನೆ ಅಲ್ಪ ಅಕ್ಲೇನು ಮಾಯವಂತದ್ದು ಅಕ್ಲೆಟು ಪೋಪುಣ ಕಾಂತು ಮುಂಜೆ ದೇವ್ ಪುಂಜೆ. ದೇವ್ ಪುಂಜೆ. ಹಾಂ, ಬೊಂಡ ಬರುವ ಬತ್ತನ ಅಕಲ್ ಅಕಲ್ ಎತ್ತೊಂದು ಹೋದು ರಡ್ನೆ ಮದ್ದೆ ಅನ್ಪುಣ ಸಿರಿ ರಡ್ನೆ ಮದ್ಮೆ ಪಲಾಲ ಇದು ಬುಕ್ಕ. ಒಂಜಿ ಬಾಲೆ ಇಪ್ಪುನತೆ ಕುಮಾರ? ಹಾಂ, ಕುಮಾರಿ ಇಲ್ಲೇನೆ. ಆಯೆ ಕುಮಾರಿ ಗುಚ್ಚಾನಿ ಪೆರಂಡು ಈರು ರಡ್ನೆ ಕಂಡಾಣಿ ಡೇರಪ್ಪ ಕುಂದಾನಂದ ಕುಮಾರಣ್ಣ ದಾರು ಪುಣ್ಯ ಬೋಲದ ಗೋಲ್ಡು ಮಾಯಮಂತದು ಪೋಯಿನಾರಪ್ಪ ಅತ್ತಪ್ಪರೆ ಅಂದ್ಗೇನಿಯರ ಮಗಿ. ನೆಕ್ ಪಾರ್ದನ ಇಜ್ಜಪ್ಪೆ? ಅವು ಪಾರ್ದನವನೇ ಯಾನ್ ಕತೆ ತಲೆಕ ಪಂಡನೆ ತೀರಂದನೇಕು ಪಾರ್ದನವನೇ. ಪಾರ್ದನ ನೆನಪಿಜ್ಜ? ಅವು ನೆನಪುಂಡು ಒಂದು ವಣಿಯಾನಿ. ಚೂರ್ ಚೂರ್ ಬಂದ ಪಾರ್ದನ. ಬರ್ಪುಜಿ ಮಗ ಆಪುಜಿ ದನಿಯೋಯ್ ಪೆರ್ತೀರ್ ಜಿಂಕ್ ಅದಕ್ಕೆ ದನಿಯೋಯ್ ಪೋಡು ಎಡ್ಡೆ ಫುಲ್ಲುದ. ಒಂತೆ ಬಂದ ಉಂತೆ ಯಾವ ಉಂತೆ ಯಾವ. ಅಲ್ಪಾಡ್ದು ಇತ್ತೆಲ್ಲ ದಲ್ಯದವಳು ಪೂರ ಪನ್ಪುಣ ಐನಿ ಯಾವ. ಯಾವ ಎಲ್ಲಿಯ ಪಾರ್ದನಪ್ಪೆ? ಎಂಕ್ ತೆರಿಪುಜಿ ಮರತ್ತದ ಮಗ. ನಾನು ನೋಡು. ನಾನಾರ ಪನ್ಪ. ಆವು. ಮೆಕ್ಲ ಹಾಲು ಅಲ್ತು ಬುಕ್ಕ ಮೆಕ್ಲ ಟೂ ಪಾಯಲ್ದ ಮೆಕ್ಲು ಪಲ ಪಂಡದಲ್ಲಿ ಎತ್ತೊಂದು ಪೋಯಿರತ್ತ ಈ ಬೋಂಟ ಬರೋ ಬರ್ತಾನೆ ಬೋಂಟದಾಗಲಿ ಏರುಂದಂಡ ಅಕ್ಲಿನಾಲ ಉದಾರ ಉಂಡು ಇಂಕ್ ಮತ್ತೆ ಅವು ಮರತೀಂಡವ. ಯಾವಪ್ಪ? ಯಾವ ಬಿಡು. ಬೈ. ಯಾವ. ಸಬ್ಸ್ಕ್ರೈಬ್ ಮನ್ಪ್ಲೇನ್ ಪಲ್ಲೆ. ಸಬ್ಸ್ಕ್ರೈಬ್ ಮನ್ಪ್ಲೇನ್. ಅಂಚ ಅಂಡ ಆಯ್ತಾ? ಪಲ್ಲೇರು. ಎಂಕ್ ತೈಪುಜಿ ಅಂಚ ಅಂಚ. ಕೆಂಪು ಸುಚ್ಚಿ ಒತ್ತಲಿ ನಲ್ಲಿ, ಕೆಂಪು ಸುಚ್ಚಿ ಒತ್ತಲಿ ನಲ್ಲಿಗೆ. ಕೆಂಪು ಸುಚ್ಚಿ ಒತ್ತಲಿ. ಯಾವ ಯಾವ ಯಾವ? ಹೌದಾ? ಪಲ್ಲೆ ಯಾವ ಯಾವ ಪಕ್ಕಡಿ. ಹಾ.